ಎಂಚಲ್ಲರು ಬಲ್ಲಾಸ್ ಕ್ಯಾಬುಸುಗ ನಿಗಲೆಗ್ ಮಾತ ವೆಲ್ಕಮ್ ಯಾನ ನಿಗಲ್ನ ಮೊಕ್ಕೆದ ಅಶ್ವಿನಿ ಶೆಟ್ಟಿ ಕೋಡದ ವಿಡಿಯೋಡಿಯಾನ ಕುಂದಾಪುರ ಚಿಕನ್ ಮಸಾಲಾ ಪೌಡರ್ ಎಂಚ ಮಲ್ಪುರನ್ ತೋಜಾದೆ ಫ್ರೆಂಡ್ಸ್ ಇನಿ ಅವನೇ ಆ ಪೌಡರ್ ಅನ್ನ ಯೂಸ್ ಮಲ್ತದು ಕುಂದಾಪುರ ಚಿಕನ್ ಅನ್ನು ಟೇಸ್ಟಿಯಾದ ಮಾತಾಗಲ್ಲ ನನಲ ಬೋರ್ಡು ಪನ್ಪಿಲಕ್ಕ ಒಂಜಿ ರೆಸಿಪಿ ಮಲ್ಪುನ ಎಂಚ ಅಂದ ತೋಜಾವೆ ಫ್ರೆಂಡ್ಸ್ ವಿಡಿಯೋ ತೋದು ನಿಗಲ್ ಟ್ರೈ ಮಲ್ತಿ ಬೊಕ್ಕ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಇಷ್ಟ ಅಂಡ ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಿಗೆ ರೆಸಿಪಿನ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಬಲ್ಲಾನ್ಸ್ ಕ್ಯಾಬೋಸ್ನ ಫಸ್ಟ್ ಟೈಮ್ ತೂಪಿನಗಲಿಂದ ಸಬ್ಸ್ಕ್ರೈಬ್ ಬಂದದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪಲೆ ಕುಂದಾಪುರ ಚಿಕನ್ ಮಲ್ಪರೆಗ್ ಓಡಿತಿನ ಇಂಗ್ರೀಡಿಯೆಂಟ್ಸ್ 1 kg ಚಿಕನ್ ಕ್ಲೀನ್ ಮಲ್ತದೀತೆ ಕುಂದಾಪುರ ಚಿಕನ್ ಮಸಾಲಾ ಪೌಡರ್ ಇಲ್ಲಡೆ ರೆಡಿ ಮಲ್ದಿನ ಆಲ್ರೆಡಿ ವಿಡಿಯೋ ಅಪ್ಲೋಡ್ ಮಲ್ದೆ ಫ್ರೆಂಡ್ಸ್ ಕರಿಬೇವು ಒಂಜಿ ಎಲ್ಲಿಯ ಬೌಲ್ದಾತ್ 15 ಇರುವ ಚೂಲಿ ಇತ್ತಿನ ಜಜ್ಜುದಿನ ಬೆಳ್ಳುಳ್ದರಿ ತುಪ್ಪ 4 ಟೇಬಲ್ ಸ್ಪೂನ್ ಆಯಿಲ್ ಯೂಸ್ ಮಲ್ತೊನ್ನೊಲಿ ತುಪ್ಪ ಎಡ್ಡೆ ಫ್ಲೇವರನ್ನು ಆ್ಯಡ್ ಮಲ್ಪುಂಡು ಮುಕ್ಕಾಲಡ್ದು ಒಂಜಿ ಬೌಲ್ದಾತ್ ಕಾಯಿ ತುರಿ ಒಂಜಿ ಬೌಲ್ ಉದ್ದ ಕಟ್ ಮಲ್ದಿನ ಆನಿಯನ್ ಟರ್ಮರಿಕ್ ಪೌಡರ್ ಒಂದು ದನಿ ಪೇರು ಬೊಕ್ಕ ನೀರು ಪೇರು ತಾರಾಯ್ದ ಪೇರು ಒಂಜೇ ಸರ್ತಿ ದನಿ ಪೇರು ಕಲೆತೆ ಒಂಜೇ ಸರ್ತಿ ನೀರು ಪೇರು ಕಲೆದೀತೆ ಫ್ರೆಂಡ್ಸ್ ರುಚಿಕ ಬೋಡಾಯಿನಾತು ಉಪ್ಪು ಇತ್ತೆ ಬೆಚ್ಚಾತಿನ ಪ್ಯಾನೆಗೆ ತುಪ್ಪನ ಆ್ಯಡ್ ಮಲ್ತೊಂದುಲ್ಲೆ ಘೀ ಬೊಡ್ಚಿ ಪನ್ಪಿನಗಲೆ ಏನಿ ವೆಜಿಟೇಬಲ್ ಆಯಿಲನ್ನು ಯೂಸ್ ಮಲ್ತೊನ್ನೊಲಿ ಕರೆಕ್ಟ್ ಆದ ತುಪ್ಪ ಮೆಲ್ಟ್ ಆದು ಅರೋಮೆಟಿಕ್ ಒಂದುಂಡು ಮಸ್ತ್ ಫ್ಲೇಮ್ ಲೋ ಟು ಮೀಡಿಯಮ್ ಅಡೆ ಉಪ್ಪಡು ಫ್ರೆಂಡ್ಸ್ ಜಜ್ಜಿದಿನ ಬೆಳ್ಳುಳ್ದರಿ ಪಾಡಿಯೇ ಬೆಳ್ಳುಳ್ದರಿ ಸರಿ ಕಾಯೋಡು ಕರಿ ಲೀವ್ಸ್ ಪಾಡಿಯೇ ಒಂಜಿ ಎಲ್ಲಿಯ ಮಿಕ್ಸ್ ಕೊರ್ಪೆ ಯಾನಿತ್ತೆ ಮೀಡಿಯಮ್ ಫ್ಲೇಮಡು ಪೂರ ಪ್ರೊಸೀಜರನ್ನು ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್ ಎಸ್ ಕಲರ್ ಚೇಂಜ್ ಆದ ಅರೋಮೆಟಿಕ್ ಆತಂಡು ಇತ್ತೆ ಯಾನು ಉದ್ದಗ ಕಟ್ ಮಲ್ದಿನ ಆನಿಯನನ್ನು ಆ್ಯಡ್ ಮಲ್ತೆ ಒಂಜಿ ಬೌಲ್ದಾತ ಪಂಡ ರೆಡ್ ಮೀಡಿಯಮ್ ಸೈಜ್ದ ಆನಿಯನ್ ಕಟ್ ಮಲ್ದಿದ್ದಿತ್ತೆ ಫ್ರೆಂಡ್ಸ್ ಇತ್ತೆ ಕ್ಲೀನ್ ಮಲ್ತದೀತಿನ ಚಿಕನನ್ನು ಆ್ಯಡ್ ಮಲ್ತೊಂದುಲ್ಲೆ ಒಂದು ಸ್ಪೆಷಲ್ ರೆಸಿಪಿ ಅಂದೇ ಪನೋಲಿ ಟರ್ಮರಿಕ್ ಪೌಡರ್ ಎಲ್ಲಿಯ ಮಿಕ್ಸ್ ಒಂದು ನಮ್ಮ ಕುಂದಾಪುರ ಸ್ಪೆಷಲ್ ಎಸ್ ಪರ್ಫೆಕ್ಟ್ ಆದ ಮಿಕ್ಸ್ ಕೊರಿಯೆ ಮತ್ತು ಒಂಜಿ ಸಿಕ್ಕೆ ಬರೋಂದುಂಡು ಅದಾಗ ಯಾನ ದನಿ ಪೇರನ್ನು ಪಾಡಿಯೇ ದಪ್ಪ ಪೇರು ತಾರಾಯ್ದ ಪೇರು ಕುಂದಾಪುರ ಚಿಕನ್ ಮಸಾಲಾ ಪೌಡರ್ 3 to 4 ಟೇಬಲ್ ಸ್ಪೂನ್ ದಾತ್ ಬೇಯನಾಗ ಪಾಡ್ಗ ಫ್ರೆಂಡ್ಸ್ ಆ ಚಿಕನ್ ಪೀಸಸ್ ಆ ಫ್ಲೇವರ್ಸನ್ನು ಅಬ್ಸಾರ್ಬ್ ಮಲ್ತೊಂಬುಂಡು ಸೊ ಒಂತೆ ಫಸ್ಟ್ಗೆ ಪಾಡೋಡು ಒಂದು ಕರೆಕ್ಟಾದ ಪೇರ್ ಮಾತ ಸೆಕೆ ಬತ್ತಿಗಿನ ಉಪ್ಪು ಪಾಡೊಂದುಲ್ಲ ಯಾನು ಈಜಿನ ಪುಡ ಉಂಡು ಫ್ರೆಂಡ್ಸ್ ರಾಕ್ ಸಾಲ್ಟ್ ಯೂಸ್ ಮಲ್ತೊಂದುಲ್ಲ ಯಾನು ರುಚಿಕ ಬೋಡಾಯಿನಾತು ಉಪ್ಪು ರಾಕ್ ಸಾಲ್ಟ್ದ ಬೆನಿಫಿಟ್ಸ್ ಎಲ್ಲ ಯಾನು ಒಂದೆರಡು ದುಂಬು ಪಂತೆ ವೆಯ್ಟ್ ಲಾಸ್ಗ್ಲ ಒಂದು ಮಸ್ತ್ ಹೆಲ್ಪ್ಫುಲ್ ಸುಂದನೆ ಏನಿತ್ತೆ 20 ಮಿನಿಟ್ಸ್ ಬೇಯರೆ ದೀಪೆ ಮುಚ್ಚಳ ಮುಚ್ಚದು ಅವು ಬೇಯನ ಮುಟ್ಟ ಕೂಡ ಒಂಜಿ ಪ್ರೊಸೀಜರನ್ನು ಮಲ್ಪುಗ ಬೆಚ್ಚಾತಿನ ಪ್ಯಾನಿಗೆ ಮುಕ್ಕಾಲು ಹಿಡ್ದು ಒಂಜಿ ಬೌಲ್ದಾತ ತಾರಾಯಿನ ಆ್ಯಡ್ ಮಲ್ತೆ ಫ್ರೆಂಡ್ಸ್ ತಾರಾಯಿನ ಒಂಜಿ ಸುತ್ತು ಮಿಕ್ಸಿಡ್ ತಿರ್ಗಾಲೆ ನರ್ಗಾವನು ಪನ್ಪತ್ತೆ ಅಂಚ ಮಲ್ಪ್ಲೆ ಅದಾಗ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಬೊಕ್ಕಲ 4 ಆಜಿ ಸ್ಪೂನ್ ಕುಂದಾಪುರ ಚಿಕನ್ ಮಸಾಲಾನು ಆ್ಯಡ್ ಮಲ್ತೆಯಾನು ಒಂಜಿ ಎಲ್ಲಿಯ ಮಿಕ್ಸ್ ಕೊರ್ದು ಕಪಲ್ ಆಫ್ ಮಿನಿಟ್ಸ್ ಒಂದೇನು ರೋಸ್ಟ್ ಮಲ್ಪುಗ ಅಂಚನೆ ತಾರಾಯಿ ಕಾಯಿ ಉಂಡು ಎಡ್ಡೆ ತುಲೆ ಇತ್ತೆ ಆತಂಡು ಒಂದು ಪ್ರೊಸೀಜರ್ ಅವೇನು ಸೈಡ್ ದಿಯಾನು ಚಿಕನ್ ಇತ್ತೆ ಏನಾತಂಡ ತುಕ್ಕ ಚಿಕನ್ ಪರ್ಫೆಕ್ಟ್ ಆದ ಕುಕ್ ಆತಂಡು ಆಫ್ಟರ್ 20 ಮಿನಿಟ್ಸ್ ಎಸ್ ಇತ್ತೆ ಯಾನೈಕ್ ನಮ್ಮ ಪೊತ್ತು ದೀತಿನ ತಾರಾಯಿ ಬೊಕ್ಕ ಚಿಕನ್ ಮಸಾಲದ ಪೌಡರ್ ಮಿಕ್ಸನ್ನು ಪಾಡಿಯೇ ಸಪೋಸ್ ನಿಗಲೆಗೆ ನನಲ ತಾರಾಯಿ ಬೋಡು ಪಂಡ ನಾನು ಒಂಜಿ ಅರ್ಧ ಗಡಿ ತಾರಾಯಿ ಪಾಡೋಲಿ ನಾನು ಆಲ್ರೆಡಿ ಅರ್ಧ ಗಡಿ ಮಾತ್ರ ಪಾಡ್ದೀನಿ ನಾನೊಂಜಿ ಅರ್ಧ ಗಡಿ ತಾರಾಯಿಲ ಪಾಡೋಲಿ ಅತ್ತಂದೆ ನೀರು ಪೇರ್ ಕಲೆದೀತಿನ ಅವೆಲ್ಲ ಆ್ಯಡ್ ಮಲ್ತು ಪೋಲಿ ಫ್ರೆಂಡ್ಸ್ ಎಸ್ ಈ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂತರ ನಿಗಲ್ ಮಾತ ನಿಗಲೆಗೆ ಇಷ್ಟ ಆಪುಣಂದೆಂದೆ ಇಷ್ಟ ಅಂಡ ಈ ವಿಡಿಯೋಗೊಂಜಿ ಲೈಕ್ ಕೊರ್ದು ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.